ಉಸ್ಮಾನೆ, ಏ ಮೋನೆ ಉಸ್ಮಾನೆ, ಬೇಗ ನಿದ್ರವಂತ ಹೆಚ್ಚಿಗೆ. ಒಟ್ಟಿಗೆ ಕುಲ್ಲುವೆ ಮನಸ್ಸಿಗೆ. ಯಾನು ಉಣಿಯರು ಸುರು ಮಲ್ತುಂಡಲಾಯ ಉಣಾಯೆ ಎನ್ನ ಮೋನನೇ ತೂವೊಂದು ಕುಲ್ಲುವೆ ದಾಯೆ ಯಾನಾಯಿಗೆ ಪನಡು ಸುರು ಮಲ್ಪೊಂದು ಅಣ್ಣ ಮಧ್ಯಾಹ್ನಗಾಯ ಸುರು ಮಲ್ತುಂಡ ಯಾನು ಉಂಡುದಾದು ಎನ್ನ ಕೈ ದೆಕ್ಕದು ಗಿರೀಶ್ ರೈಲು ಆರು ಸಾಲ ದೆಪ್ಪನಿದೆ ಆರು ಏರೆಗಳ ಸಾಲ ಕೊರ್ಪುನಾರ. ಆ ಮುರಣಿ ಪೇಟೆಗೆ ಬಂದಾಗ ಆರು ಕಾಸು ಗಣತಿಗೆ ಬಂಡದು ಎರಡ ಒಂಜಿ ಸಾವಿರ ದೆತ್ತೊಂದು ಹೋದೇನು ಮನದಾನಿ ಕೊರತು ಚುಕ್ತ ಮಲ್ತದೇನೆ. ಏತ ಬಾಕಿ ಉಂಡಾರ್ನ? 3000 ಬಾಕಿ. ಅವೆಚ್ಚ 3000 ಬಾಕಿ ಅಪ್ಪನೆ? ಒರಾಯಿರ ಒರು ಕೇಟೇದಿ. 1000 ಆರು ಕೇಂಡಿನಿ ಬರೇ. ಒರಾಯಿರ ನಿನ್ನಾಳು ಕೊಡ್ತೇದಿ. ಆರು ಕೇಂಡಿಗೆ 1000 ಕೊಡಿಯ. ಒರಾಯಿರ ಆಳು ಕೊಡ್ನಟ್ಟು ನಿನ್ನಾಳು ಕೊಡ್ತೇದಿ. ವಾಪಸ್ ಕೊರ್ನಗ ಲೆಕ್ಕಾಚಾರ ಮುಗಿಂಡೆ ಬುಕ್ಕ. 3000 ಬಾಕಿ. ಹೆಚ್ಚ ಎಮ್ಮಿನ ಲೆಕ್ಕಾಚಾರ. ಆರು ಒಂಜಿ ಈರು 1000 ಕೇಂಡಿ ಬಿಟ್ಟಿಗೆ ಬರೇ. ಆ ಕೇಂಡಿ ಬಿಟ್ಟಿಗೆ ಯಾನು ಕೊರ್ರಿ ಅತ್ತ 1000 ಐತ ತೀರ್ತು 1000 ಬರೇ. ಈರು ವಾಪಸ್ ಕನತ್ತು ಒರಿ ಬಿಟ್ಟಿಗೆ ಐತ ತೀರ್ತು 1000 ಬರೇ. ಒಂಜಿ ಗೆರೆ ಬಾಡಿಗೆ 3000 ಬಾಕಿ ಇಂದು ಬರದೆ. ಇರೆಗ್ ದಾನೆ ಮೂಜಿ ಮಾಳಿಗೆ ಕಾಡಿ ಪಿರೊಂಜಿ ಜಾಗಿ ನೆಟ್ಟೆ ಇರೆ. ಇತ ಯಾನು ಇಂಚ ಕಾಸು ಮಾಡ್ತೇನೆ. ಜಾಗಿ ಎತ್ತುದರ್ಗೆ. ಯಾನು ಎಣ್ಣೆಯ ಭಂಗ ಬತ್ತದ ಕಾಸು ಮಾಡ್ತೇನೆ. ಇಂಚ ಕಾಸು ಮಾಡ್ತೇನೆ. ಯವನ ഞമ്മ ഇങ്ങനെ വയസ്സാക്കുന്ന വേണ്ട. നിന്നെ. വേണ്ട വേണ്ട. കൊത്തുന്ന്. വേണ്ട. എന്താ? എല്ലാരും കൊടുത്തത് ഇങ്ങനെ കൊച്ചെങ്ക് ഞങ്ങൾക്ക് എന്ത് വേണ്ടേ പറ്റി? ಉಬಿಯನನ್ನು ಉದ್ಧಾರ ಮಲ್ಪನ ಮಿತ್ತಿಡ್ದು ತೀರ್ಥ ಜಾತ್ನೆ ವಾಂತರಗಳ ಇಂಚ ಕೊರ್ನೈನು ನಮ್ಮ ಹಾಕಂಡ ನಂಕದಾಲ ಓಡ್ಚಾಂದ್ ನಂಕ ಅಂಚಿತ್ತನ ಬಾಗ ಕಾಸು ಓಡ್ಚ ಮಗ ಅವು ಹರಾಮು. ಓಕ. ಅವು ಅಲ್ಲಾಗು ಸಮಾಧಾನ ಒಂದು. ಒಕ್ಕು. ದೇವರಿಗೆ ಸಮಾಧಾನ ಒಂದು. ಒಕ್ಕು. ಗೊತ್ತಾಯ್ನಿ? ಆಯ್ತು, ಗೊತ್ತು. ಅದೆಲ್ಲ ಕಪ್ಪು ಹಣ. ಕಪ್ಪು ಹಣ. ಇನ್ನಿನ್ನು ಕಪ್ಪು ಹಣ ಉಳಿಲಿಕ್ಕಿಲ್ಲ ಮಗನೇ. ಆಯ್ತು. ಹೋಗ್ಲಿ. ಏ, ಪಾತೆರೆ ಸುರುಮಲ್ತನ ಒಕ್ಕು. ಬರೇರ ಸುರುಮಲ್ತನ ನಕ್ಕು ಉಂಟಲ್ಲ ಉಂಟಲ್ಲ ಪಳದ ಲೆಕ್ಕ ಅಂದೆಡ್ದು ಬುಕ್ಕ ಬೋಯರಜ್ಜಿ. ಹಾ, ಬರಲ್ಲ ಮಟ್ಟನ್ನ ಬೆಳ್ಳಿಯಾಶ. ಮಟ್ಟೆಯನ್ನ ಬೆಳ್ಳಿಯಾಚ. ഞമ്മളെ മഞ്ഞിനെ. നമ്മളെ മഞ്ഞിനെ. വെള്ളത്തിലേക്ക് കാണും. വെള്ളത്തിലേക്ക് കൊണ്ടു. മഞ്ഞി. മഞ്ഞി. നേരെ. നേരെ. മൽപ്പയ്ക്ക് പോണം. മൽപ്പക്ക് പോണു. ഏടക്ക് പോണോ? ഈ ഏടക്ക് പോണു. അത് നിന്നോട് കേണ്ടി അതിന് കുട വരേറെ മണ്ണെത്ത് മൽപ്പയ്ക്ക് പോണം. മൽപ്പക്ക് പോണു. മൽപ്പയ്ക്ക് പോയിട്ട്. മൽപ്പക്ക് പോയിട്ട്. ആടുന്ന്. ആടുന്ന്. അയിലയ. അയിലയ. മത്തിയ. മത്തിയ. വട്ടി മത്തിയ. വട്ടി മത്തിയോ. എന്ത് മണ്ണും കെട്ടിയ. എന്ത് മണ്ണും കെട്ടിയോ. ಮಣ್ಣ ಕಟ್ಟಿದ್ದು ಬರಪೆ ಅಂಚತ್ತು ಮಗ ಒಂಜಿ ಪಾತ್ರ ಉಂಡತ್ತ. ವಾ ಮಣ್ಣ ಕಟ್ಟಿಲ್ಲ ಒಂದು ಅಂಚ ಬಂಡಿ ನೀನೆ. ಮಣ್ಣ ಕಟ್ಟಿ ನಾಕು. ಆಯ್ ಕೊಚ್ಚಿ. ಏನೇ ಗೊತ್ತಿ? ಮಣ್ಣಂ കെട്ടിനെ കൊച്ചി. ಮಣ್ಣ ಕಟ್ಟಿ എന്തായി? മണ്ണും കെട്ടി പൊടിയേ. മണ്ണ കെട്ടി പൊടിയാണ് കേട്ടാണ്. കേട്ടോ. കേട്ടിട്ട്. കേട്ടിട്ട്. മഞ്ഞി. മഞ്ഞ്. നേരെ. നേരെ. ഗോവക്ക് പോണം. കോണു. ആടെ ചരക്ക് കീക്കണം. ചാർക്ക് കീക്കോണു. കീച്ചിട്ട്. കീച്ചിട്ട്. ആടുന്ന്. ആടുന്ന്. അരിയ. അരിയ. ഗോതമ്പ. ഗോതമ്പ. പർത്തിയ. പർത്തിയ. കേട്ടണം. കേട്ടോ. മഞ്ഞി. മഞ്ഞ്. ആദില ഇങ്ങോട്ട് വരണം. ആദില ഇങ്ങോട്ട് വരണം. ഏ മോനെ, എനിക്ക് വയസ്സായി മോനെ. ഇനി എത്ര കൊല്ലം ജീവിക്കുന്നു പറയാൻ കഴിയ. നിനക്ക് കുറച്ച് പൈസ തരുന്നേ, നീ കച്ചവടം ചെയ്യണോ? നിനക്ക് കല്യാണം കഴിക്കുന്നത്, നാല് കുട്ടികളെ അച്ഛനാണോ? നിന്റെ കാലിലേ നീ നിക്കണം. കാലിലേ നീ നിക്കോണ് മോനെ. ಬೋಡ ಇಂಕ್ ಕಂಠ ಶೋಷಣೆ ಮಲ್ಪನ ಕೆಲಸ ಯಾನ ಆಯ್ಗ ಉಪದೇಶ ಮಲ್ಪನು. ಎಂಕ್ ಪ್ರಾಯ ಅಂಡ್ ನನ ಏತು ವರ್ಷ ಬದುಪೆಂದು ಪಣಿಯರಾಬುಜಿ. ನಿಕ್ಕೊಂತೆ ಕಾಸು ಕೊರ್ಪೆ, ಈ ಬೇರೆ ಸುರು ಮಲ್ಪಡು, ಈ ಮದ್ಮೆ ಅವಡು, ನಾಲು ಜೋಕುಲ ಅಮ್ಮೆ ಅವಡು, ನಿನ್ನ ಕಾರಿದೆ ಈ ಉಂತೋಡು ಆಯಗಿ ಯಾನು ಉಪದೇಶ ಮಲ್ತಂಡ ಐನ ಪೂರ ಅಂಬಿಯ ಕಾಗಜಿದು ಬರೆ ಒಂದುಲ್ಲೆ. ಬಹುಶಃ ಎಲ್ಲದ ನಿಂಬೆಗೆ ಯಾನು ಮದ್ಮೆ ಮಲ್ಪಂಡ ಬಿ ಬರೆದೇ ಜೋಕುಲು ಮಲ್ಪೇನದಾನ ಏರೆ ಗೊತ್ತು. ಅದು. ಅಲ್ಲ, ಅಂದಿಗೆ ಬರೆದೇ ಜೋಕುಲು ಮಲ್ಪೆ പരപ്പിനെ ഇന്ത്യ ജോക്കുൾ മൽപ്പിലെ ಬೇತೆ അത് നോക്ക. ഞാൻ ഒരിക്കൽ നോക്കി. നീ എഴുതുന്ന വേണ്ട. ദാ നോക്ക്. ആ. പപ്പച്ചാ, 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 നമ്മള് മഞ്ഞ് വെള്ളത്തിൽ പോയി. മഞ്ഞ് വെള്ളത്തിലെ പോകുന്ന, അത് കുന്നില് പോകുന്നില്ല. പോകുമ്പോ ഒരു കല്ലിലൊക്കെ താണ്ടി. കല്ലൊക്കെ മുട്ടി. ഒക്കു. എന്തായി? കല്ല് വന്ന് ചോര പൊട്ടി. കല്ല് പൊട്ടി ചോര വന്നു. കല്ല് പൊട്ടി ചോര വന്നു. ഏടണ്ട്? എനിക്ക് പേടിയാണ്, നല്ല ഏടണ്ട്? പേടിയാണ് എനിക്ക്. പേടിയാണ്. ഏടണ്ട് മോനെ? എനിക്ക് പേടിയാണ്. ഓടി കാപ്പുണ്ട് പണ്ടത് ബൊബെ മണ്ണാപ്പുണ്ട്. എനിക്ക് പേടിയാണ് പപ്പച്ചാ. ಓ ದೇವರೇ, ದಾದ ದೃಶ್ಯನ ಯಾನು ತೋಂದಿಲ್ಲ. ಓಡ ನೀರಿಡು ಪೋನ ಗೊಂಜಿ ಕಲ್ಲಿಗೆ ತಾಂಡು ತಿಂಡು ಕಲ್ಲು ಪುಡಾದು ನೆತ್ತೆರು ರಟ್ಟು ತಿಂಡು ಇಡೀ ಸುದೆತ್ತ ನೀರೇ ಕೆಂಪಾ ತಿಂಡು ಪೋಡಿಗೆ ಯಾವೊಂದುಂಡಪ್ಪ ಎಂಕ್ ಪೋಡಿಗೆ. എനിക്ക് പേടിയാണ് അല്ല എന്താ. ಪೋಡಿಗೆ ಯಾವೊಂದು? ಎಲ್ಲ പേടിയാണ് എനിക്ക്. ಎಂಕಲ ಪೋಡಿಗೆ. എനിക്ക് പേടിയാണല്ലേ. ಈ ಬೊಬ್ಬೆ ಮಾಂಡ ಪೋಡಿಗೆ ಹೆಚ್ಚಿಗೆ ಆಪುನತ್ತಂದೆ ಕಮ್ಮಿ ಆಪುಂಡ. ಅದು ಬೊಬ್ಬೆ ಬಾಡಿ ಬೆಟ್ಟಿಗೆ ನಮ್ಮ ಪೋಡಿಗೆ ದಾನ ಪರಿಹಾರ ಆಪುಂಡ. ಮತ್ತೆ ಸಮಾಧಾನ ಮಲ್ತು. ಒಕ್ಕು. ನಮ್ಮ ಒಂತೆ ಆಲೋಚನೆ ಮಲ್ಪೊಡಿ. ಎಂದ್ ಬಪ್ಪಚ್ಚ? ಇಂಚ ಆಯರ ಕಾರಣದಾನೆಂದು ನಮ್ಮ ಒಂತೆ ಆಲೋಚನೆ ಮಲ್ತು. ಇಯ್ಯದೆ. ನಮ್ಮ ಏಪಲ ಜೀವನಡು ದೇವರಿನ ಮರತದ ವ್ಯವಹಾರ ಮಲ್ಪೆರವಲ್ಲಿ. ಒಕ್ಕು. ಒವ್ವೇ ಒಂಜಿ ಹೊಸ ಕೆಲಸಕ್ಕೆ ಜಪ್ಪನಗ ನಮ್ಮ ದೇವರನ್ನು ಎನ್ನದು ದೇವರನ್ನು ಪ್ರಾರ್ಥನೆ ಮಲ್ತದ ಜಪ್ಪೊಡಿದ್ದೀನಿ. ಒಕ್ಕು. ಈ ಆಲೋಚನೆ ಮಲ್ಪು. ಎಂದಪ್ಪಚ್ಚ? ನಮ್ಮ ದೇವರನ್ನು ಮರತದ ವ್ಯವಹಾರ ಮಲ್ಪು. ಒಕ್ಕು. என்னோட போட ಏನಾತು ಕಾಸುಂಡು ಬಂಡದು ಹಾಂಕಾರಡು ಎನ್ನ ಓಡನು ಯಾನು ಸುದೆಕ್ಕು ಬುಡಿಯೆ. ಒಕ್ಕು. ನಿಕ್ಕು ಗೊತ್ತುಂಡ ಮಗ? ಎಂದಪ್ಪಚ್ಚ? ಒಂದು ಊರು ಒಂದು ಗೊತ್ತುಂಡ ನಿಕ್ಕು? ಅದೇ. ಒಂದು ಪವಿತ್ರವಾಯಿನ ತುಳುನಾಡು. ತುಳುನಾಡು ಒಂಜಿ ವಿಶೇಷವಾಯಿನ ಸಂಸ್ಕೃತಿ ಉಂಡು ಮಗ. ಎಂದಪ್ಪಚ್ಚ? ಮಾತೆಟ್ಲ ದೇವರನ್ನು ತೂಪುನಂಚಿನ ಸಂಸ್ಕೃತಿ. ಮಣ್ಣುಡಾವಡು, ಪೊಯ್ಯಡಾವಡು, ಕಲ್ಲುಡಾವಡು, ಮರಟ್ಟಾವಡು, ಗುಡ್ಡೆಡಾವಡು, ಸೂರ್ಯಡಾವಡು, ಚಂದ್ರಡಾವಡು, ಪೊಲ್ಪುಡಾವಡು, ದೇವರನ್ನು ತೂಪುನಂಚಿನ ಸಂಸ್ಕೃತಿ. ಒಕ್ಕು. ಈ ಆಲೋಚನೆ ಮಲ್ಪು. ಎಂದಪ್ಪಚ್ಚ? ಏರಾಂಡಲ ಮಣ್ಣುಡು ಒಂಜಿ ಕೆಲಸ ಸುರು ಮಲ್ಪುನಗ, ಒಂಜಿ ಕೃಷಿ ಮಲ್ಪುನಗ, ಆ ಮಣ್ಣನ್ನು ಪ್ರಾರ್ಥನೆ ಮಲ್ಪೇರು. ಒಕ್ಕು. ಅಂಚನೆ ಒಂಜಿ ನೀರಿಡು ವ್ಯವಹಾರ ಮಲ್ಪುನಗ ಆಯ್ನ ದೇವತೆ ಬಂಡದ ಪ್ರಾರ್ಥನೆ ಮಲ್ಪೇರು. ಒಕ್ಕು. ಅಪಗ ನಮ್ಮ ಮಲ್ತನ ಅಪರಾಧ ಇಂಚಿನ ಅಂದ್ ಅರ್ಥ ಆಟತ್ತ. ಒಕ್ಕು. ನಮ್ಮ ಹೊಸ ಓಡನ ಬುಡ್ನಗ ದೇವರನ್ನ ಪ್ರಾರ್ಥನೆ ಮಲ್ತದ ಜಪ್ಪೊಡಿತು. ಒಕ್ಕು. ನನೈತ ಇಂದಕ್ಕೆ ಪರಿಹಾರ ಅವ್ವೆ. ನಮ್ಮ ದೇವರನ್ನ ಪ್ರಾರ್ಥನೆ ಮಲ್ಪೊಡು. ಒಕ್ಕು. ಆಂಡ ಅಕ್ಲ ಪ್ರಾರ್ಥನೆ ಮಲ್ಪುಲೆಕ್ಕ ಎಂಕ್ಲೆಗೆ ಪ್ರಾರ್ಥನೆ ಮಲ್ಪೆರೆ ಗೊತ್ತುಂಡ? ನಮ್ಮ ಪ್ರಾರ್ಥನೆ ಮಲ್ಪುನ ರೀತಿಯೇ ಬೇತೆತ್ತ. ಐಕ್ ದಾದ ಮಲ್ಪುನೆ ಅಂದಿತ್ತೆ. ഞാൻ ಪ್ರಾರ್ಥನೆ ಹೆಂಗಾವ? ಅಕ್ಲಕ ಪ್ರಾರ್ಥನೆ ಮಲ್ಪೆರೆ ನಿಂಗೆ ಕೂತುಂಡ? ഞാൻ പഠിച്ചിനെ. ಈ ಓಲಿಯ ಕಲ್ತೀನಿ. ഞാൻ പഠിച്ചിനി. ಭಾರಿ ಎಟ್ಟೆ ಅಂಡಿಯ ಪಂಡ್ರಿ. തുടങ്ങാല്ലേ? ഉം. ഇതാ നിക്ക്, തുടങ്ങട്ടാ. തുടങ്ങ്. ജനഗണമന ദിന ಹಾಕಂದನ ಕೈದಾಗಿ ದೇವರನ್ನ ಪ್ರಾರ್ಥನೆ ಮಲ್ಪಡು ಮಣ್ಣಗಂಬಿಯ ಸಾಲಡು ಜೋಕ್ಲು ಮಲ್ಪುನ ಪ್ರಾರ್ಥನೆ ಮಲ್ತೊಂದುಲ್ಲೆ. ഏനുണ്ട്. ಅವತ್ತು ದೇವರನ್ನ ಪ್ರಾರ್ಥನೆ. ഇതെങ്ങനെ നിക്കതാ? വന്ദേ മാതരം സുജല ಈ ಮಂಡೆ ವೆಚ್ಚಡ್ಲ ಬ್ಯಾರಿಗೆ ಒಂಜಿ ಸಮಾಧಾನ ಅಂಡ್ ಒಂಜಿ ಬ್ಯಾರಿನ ಬಾಯ್ಡ್ ಈತ ಪೊರ್ಲುಡು ಒಂದೇ ಮಾತರಂ ಬತ್ತುಂಡತ್ತ. ನಮ್ಮ ಜಾತಿ ದಕ್ಲೈನ ಪನ್ಪುಜೇರು, ಗೊತ್ತುಂಡ ನಿಂಗೆ? ಅಕ್ಕ. ಅವು ಅಣ್ಣ ಬತ್ತುಂಡತ್ತ ನಿಂಗೆ ಅವು ಅತ್ತ ಮಗ. ನಿನ್ನೆ. ದೇವರನ್ನ ಪ್ರಾರ್ಥನೆ ಮಲ್ಪುನ ಉಂಡ ನಮ್ಮ ಪ್ರಾರ್ಥನೆ ಮಲ್ಪ ಹೆಜ್ಜ. ബാങ്ക് കൊടുക്കാം. ದೇವರನ್ನ ಪ್ರಾರ್ಥನೆ ಮಲ್ಪುನ ಯಾ ಬಾಂಗು ಕೊರ್ಪುನ ಮಂಡ. പിന്നെ. ಬಾಂಗು ಕೊರ್ಪುನ ದೇವರನ್ನ ಪ್ರಾರ್ಥನೆ ಮಲ್ಪುನ ಎತ್ತು ದಾನೆ ಅಲ್ಲಾಗು ಕೆಬಿಗೇನುಜ್ಯ ಬಾಂಗು ಕೊರ್ಪುನಿ ದಾಯ ಗೊತ್ತುಂಡ? എന്തപ്പച്ച? ನಿಸ್ಕಾರ ಮಲ್ಪೆರೆ ಪೊರ್ತಾಂಡು ಬಂಡದು ನಮ್ಮ ಸಮುದಾಯದ ಕೆಳಗೆ ತೆರಿಪಾಯರ ಬೋರ್ಡ್ ಅದು ಬಾಂಗ್ ಅತ್ತಂದ ಪ್ರಾರ್ಥನೆ ಅತ್ತೆ. ನಮ್ಮ ಪ್ರಾರ್ಥನೆ ಮಲ್ಪುನ ಎಂಚ? എന്തപ്പച്ച? ನಮ್ಮ ನಿಸ್ಕಾರ ಮಲ್ಪು, ನಮಾಜ್ ಮಲ್ಪು. നമ്മളിപ്പോ നിസ്കാരാക്കി ഓരല്ല കാണാത്. ಸರಿಯಾದ ಸಂಶಯ ಮಗ ನಿನ್ನ. ನಮ ನಿಸ್ಕಾರ ಮಲ್ತನ ಅಕ್ಕಲ ದೇವರಿಗೆ ಸಂದುಂಡ? ಸಂದುಂಡು ಮಗ. എങ്ങനെ? ನಮ ನಿಸ್ಕಾರ ಮಲ್ತನ ಅಕ್ಕಲ ದೇವರಿಗಳ ಸಂದುಂಡು. ಅಕ್ಕಲ ನಮಸ್ಕಾರ ಮಲ್ತನ ನಮ್ಮ ದೇವರಿಗಳ ಸಂದುಂಡು. ಒಂಜಿ ಪಾತ್ರ ಉಂಡು, ಗೊತ್ತುಂಡ ನಿಕ್ಕು? ಸರ್ವದೇವ ನಮಸ್ಕಾರಂ ಕೇಶವಂ ಪ್ರತಿ ಗಚ್ಚತಿ. അതെന്താ ഹിന്ദി മുണ്ട്? ಹಿಂದೆಲ್ಲದ ಅದು ಅರೇಬಿಕ್, ಸಂಸ್ಕೃತವು. ಏನು ಬಂಡದ ಊರ್ನಿ ಗೊತ್ತುಂಡ? ಹಳೆಂಗಡಿದ ಭಟ್ರ ಎಂಕ್ ಬಂಡದ ಊರ್ನಿ ಆಯ್ತ ಅರ್ಥದಾದ? എന്തപ്പച്ച? ವಾದೇವೆ ಇತ್ತೆ ಬರ್ಸ ಬರ್ಪುಂಡು. ತೋಡುಡು ಸುದೆಟ್ಟು ಪೂರ ನೀರು ಪೋಪುಂಡು. ಪೂರ ನೀರು ಪೋದು ಸೇರುನಿ ಓಡಿಗೆ ಕಡಲು ಅಂಚನೆ. ಒರಿಯ ರಾಮ ಬಂಡದು, ಒರಿಯ ಕೃಷ್ಣ ಬಂಡದು, ಬುಕ್ಕೊರಿಯ ದುರ್ಗೆ ಬಂಡದು, ಬುಕ್ಕೊರಿಯ ಅಲ್ಲಾ ಒಂದು ಬಂಡದು, ಬುಕ್ಕೊರಿಯ ಜೀಸಸ್ ಬಂಡದು ಪ್ರಾರ್ಥನೆ ಮಲ್ತುಂಡಲ ಅವು ಪೂರ ಪೋದು ಸೇರುನಿ ಒಂಜೇ ಶಕ್ತಿಗೆ. ಐನು ಅಕ್ಕಲು ಕೇಶವ ಎಂದು ಬನ್ಪೇರು, ನಮ್ಮ ಅಲ್ಲ ಒಂದು ಬನ್ಪ, ಬುಕ್ಕೊಂಜಿ ಜಾತಿ ಜೀಸಸ್ ಒಂದು ಬನ್ಪೇರು. ಅಪಗ ನಮ ನಿಸ್ಕಾರ ಮಲ್ತುಂಡ ಅಕ್ಕಲ ದೇವರಿಗಳ ಸಂದುಂಡು. ಅಕ್ಕಲ ನಮಸ್ಕಾರ ಮಲ್ತುಂಡ ನಮ್ಮ ಅಲ್ಲ ಅವುಗಳ ಸಂದುಂಡು. ನಮ್ಮ ಇತ್ತೆ ನಿಸ್ಕಾರ. ನಿಸ್ಕರಿച്ചിട്ട് വരമ്മ. ಇಲ್ಲಗ ಬೋದು ನಿಸ್ಕಾರ ಮಲ್ಪನತ್ತು. പിന്നെ. ನಂಗೆ ಸಮಸ್ಯೆ ಆಯ್ನ ಓಲು? എടെ? ಮೂಲು. ಮೂಲೇ ನಿಸ್ಕಾರ ಮಲ್ಪ. ആയി ബപ്പച്ച. ಬಪ್ಪಚ್ಚ, ಇದೆಲ್ಲ ಇತ್ತರೆಲ್ಲ ಕಾಟೆಲ್ಲ ಉಡೆ ಇದೆಲ್ಲ. ಉದೇ ಬರಿ ಎತ್ತ ಮಗ. ಕುಂಟರ್ತಾರೆ ಪೂರ ಸುಮಾರು ಜನ ಬರ್ಪೇರು. ಬಂದಾಗ ಒಂತಂತೆ ಖಜಾವು ಮತ್ತೊಂದು ಬರ್ಪೇರು. ಮೂಲು ಖಜಾವನ್ನು ತಪ್ಪೇರು ಅಕ್ಕಲ ಇಲ್ಲ. ಅಲ್ಲ, ಇಪ್ಪ ಎಲ್ಲ ಸ್ವಚ್ಛ ಸ್ವಚ್ಛ ಅಂತ ಬರೀನಲ್ಲ ಓರ್ಕು ಉಡೆ ಕೊಡ್ತೆ ಸ್ವಚ್ಛ ಕೊಂಡು ಕೊಟ್ಟಿಲ್ಲ ಓಡಿ. ಸ್ವಚ್ಛ ಸ್ವಚ್ಛ ಅಂದ್ ಎಂಕ್ ನಿಕ್ ಮಾತ್ರ ಮಗ. ನಿಕ್ ಇತ್ತದ ಸ್ವಚ್ಛತದ ಸಂಗತಿ ಗೊತ್ತುಂಡ ನಿಕ್? ಎಂದಪ್ಪಚ್ಚ? ಮಾತ್ರಲ ಅಕ್ಕಲ ಅಕ್ಕಲ ಬಿತ್ತಲು ನಡ್ತದು ಸ್ವಚ್ಛ ಮಲ್ಪೇರು. ಆ ಖಜಾವುನ ಅಂಚಿಂಚಿ ತೂದು ಆಪೆದ ಬಿತ್ತಲಿಗೆ ದಕ್ಪೇರು. ಆತೆ ಒಕ್ಕಡೆ ಬರೋಡಾತೆ ನಿಸ್ಕಾರ ಮಲ್ಪುನ ಮಗ. ಆಯ್ ಬಪ್ಪಚ್ಚ. ಬಪ್ಪಚ್ಚ, ಎಂದೆ ಇಂಗಂತ ತುಣಿ ಇಲ್ಲಲ್ಲಿ ಇಂಡೆ ಕೀಕಟ. ಬೋರ್ಚಿ ಬೋರ್ಚಿ ಆ ನೆಲಟಿತ್ತಿನ ಕಜವನ್ನು ಪೂರ ಅಂಚಿ ಇಂಚಿ ಮಲ್ತದು ನಿಸ್ಕಾರ ಮಲ್ಪು. ಯಾಮೋನೆ? ಎಂತ ಬಪ್ಪಚ್ಚ, ಕೆಡಕ್ಕಂದ? ಚೆಪ್ಪೆರತ್ತು ಮಗ, ನಿಸ್ಕಾರ ಮಲ್ಪೇರು. ಎಂಕ್ ಬೇಜಾರಾದ. ಎಂತ ಬಪ್ಪಚ್ಚ? ಮುಟ್ಟು ಮಣಗುന്നിಲ್ಲ ಮೋನೆ. ಒಕ್ಕ. ಮೊರಂಪು ಬೇನೆ ನಿಸ್ಕಾರ ಮಲ್ಪೇರ್ರೆ ಬಂಗ. അതിലൊക്കെ ബെൽത്തെ കോഴി തിന്നാൻ കഴിയാ ബപ്പച്ച? ഞാൻ പോയി തിന്നുന്നില്ല മോനെ. പിന്നെ? ഞാൻ ചാറ് മാത്രം കുടിക്കുന്നത്. ബപ്പച്ച, ഈ ആണ്ട് നിങ്ങളെ ബയർ കുറച്ച ബെൽത്തെ അല്ലേ? ഐശ്വര്യമനെ, ഐശ്വര്യ. നിന്റെ പയറ് പൊന്തിക്കൊണ്ടുണ്ടേ. തുടങ്ങല്ലേ? ಅಷ್ಟಭುಜ ಪರಮೇಶ್ವರಿಯುತ ದೃಷ್ಟಿಗೋಚರಳಾಗಿ ನುಡಿದಿಳು. ಸೃಷ್ಟಿಗೊಳ್ದೆ ದೈವ ನಂಬಿಕೋ ರೂಪ ಬೇರೆ ಬೇರೆ. ಆ ಬಪ್ಪ ಸಾಹುಕಾರ, ಬಪ್ಪ ಸಾಹುಕಾರ, ಬಪ್ಪ ಸಾಹುಕಾರ. ಅಲ್ಲಮ್ಮ ಸೈತಾನ. ಪೋಡಿಗೆ ಒಂದುಂಡು, ಇಂಕ್ ಪೋಡಿಗೆ ಒಂದುಂಡು. ಬೆಚ್ಚದಿರು, ಬೆದರದಿರು, ಭಯಪಡದಿರು. ಏರು ಮಾಡಿದ ಅರ್ಥ ಆಯ್ಕೆತ್ತೆ. ನಾನೇ ಅಷ್ಟಭುಜ ದುರ್ಗಾ ಪರಮೇಶ್ವರಿ. ಓಲಿತ್ತರ ಪೆರೀರು. ಈ ಶಾಂಭವಿ ನದಿ ತೀರದಲ್ಲಿ ಮರಳ ರಾಶಿಯಲ್ಲಿ ಲಿಂಗ ರೂಪದಲ್ಲಿ ಐಕ್ಯಳಾಗಿದ್ದೆ. ಈರು ಅವಳು ಉಲ್ಲಾರು ಪನ್ಪುನ ವಿಷಯ ಇಂಕು ಗೊತ್ತಿತ್ತುಂಡ ಎನ್ನ ಓಡನಿಯಾನು ಬೇತ ಸಾದಿಡು ಬಿಡ್ತು ಪೆರೆ, ಎನ್ನ ಅಪರಾಧ ಅಂಡ್ರಿ. ಇದೆಲ್ಲವೂ ನನ್ನ ಮನಸ್ಸಿನ ಸಂಕಲ್ಪ ಮಗನೇ. ಸಾಧನ ಈರ್ನ ಸಂಕಲ್ಪ. ಬಪ್ಪ, ನಿನ್ನಿಂದ ಒಂದು ಘನ ಕಾರ್ಯವಾಗಬೇಕಪ್ಪ. ದಾದಾವಡು ಪಲ್ಲೆ ಪೆರೆ. ಕಟ್ಟಿಸೈ. ಕಟ್ಟಿಸೈ ದೇವಾಲಯ, ಪ್ರತಿಷ್ಠಿಸಿ ನಿಮ್ಮವನ ಕಾವಿಲು, ಇಷ್ಟ ಸಂಪದವಿತ್ತು ಮಾಲ್ಪನ ಕೆಸರ ಚಿರಸ್ಥಾಯಿ ಹಾಗೆ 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 ಆ. ಮಗನೇ ಬಪ್ಪ. ಅಪ್ಪೆರೆ. ನೀನು ನನಗೊಂದು ಆಲಯವನ್ನು ನಿರ್ಮಿಸಬೇಕಪ್ಪ. ಯಾನೀರೆ ಒಂಜಿ ದೇವಸ್ಥಾನ ಕಟ್ಟುಡೆ. ನಿಜ. ದಾದ ಪನ್ಪರಪ್ಪೆರೆ. ಒಂಜಿ ಜಾತಿದಾಯ ಒಂಜಿ ದೇವಸ್ಥಾನ ಕಟ್ಟಿಯನ್ನಾಂಡ ಒರಿನ ಜಾತಿ ತಕ್ಕಲೆ ಆ ದೇವಸ್ಥಾನದ ಅಡೆಗೆ ಪೂಪುಜೇರು. ಅಂಚಿತಿನಲ್ಪ ಯಾನೊರಿ ಇಸ್ಲಾಂ ಧರ್ಮದೆ ಯಾನೊಂಜಿ ದೇವಸ್ಥಾನನ ಕಟ್ಟಿಯನ್ನಾಂಡ ಪೂಜೆ ಇಜ್ಜಾಂದನ ಒಂಜಿ ದೇವಸ್ಥಾನ ಈ ಸಮಾಜಡ್ ಹೆಚ್ಚಿಗೆ ಆಪನ ತಂದೆ ಐರ್ದು ಬೇತೆ ದಾದ ಪ್ರಯೋಜನ ಉಂಡು? ಈರ್ ಪಂಡಿಲಕ್ಕ ಯಾನೊಂಜಿ ದೇವಸ್ಥಾನ ಕಟ್ಟಿಯಂದ ಬನಕ ದೇವಸ್ಥಾನ ಅಂದ ಆಯಿ ಮುಕ್ಕ ಐಕೊಂಜಿ ವ್ಯವಸ್ಥೆ ಅವಡು. ಪೂಜೆ ಮಲ್ಪೆರೆ ಭಟ್ರನ ಅಗತ್ಯ ಉಂಡು. ಆಡಳಿತನ ತೂಯರ ಮುಕ್ತೇಸರ್ ಬೋಡು. ಆ ವ್ಯವಸ್ಥೆನ ಪೂರ ಏರು ಮಲ್ಪುನಿ ಅಪ್ಪೆರೆ? ಬಪ್ಪ, ಮಣ್ಣು ಒಂದೇ, ಮಡಕೆ ಹಲವು. ಚಿನ್ನ ಒಂದೇ, ಆಭರಣ ಬೇರೆ ಬೇರೆ. ದೇವರೊಬ್ಬರೇ, ನಾಮ ಹಲವು. ಧರ್ಮ ಜೋಡಿಸುತ್ತದೆ ಹೊರತು ಯಾವುದೇ ಕಾರಣಕ್ಕೂ ಬೇರ್ಪಡಿಸುವುದಿಲ್ಲ ಮಗನೇ. ಕಟ್ಟಿಸುವಂತಹ ಹೊಣೆಗಾರಿಕೆ ಮಾತ್ರ ನಿನ್ನದು. ಅತ್ತೂರ ಬೈಲುಡುಪರನ್ನು ಪೂಜೆಗಾಗಿ ನೇಮಿಸು. ದುಗ್ಗಣ್ಣ ಸಾವಂತರನ್ನು ಮುಕ್ತೇಸರನ್ನಾಗಿ ಮಾಡು. ಸರಿ. ಮುಂದಕ್ಕೆ ಈ ಜಾಗವನ್ನು ನೀನು ಉತ್ತರುಂಬಡಿಯಾಗಿ ನೀಡಬೇಕು. ಕುಡ್ಪೆ. ಇಷ್ಟು ಮಾಡಿದೆ ಎಂದಾದರೆ ನಿನ್ನ ಹೆಸರನ್ನು ಸೂರ್ಯ ಚಂದ್ರರು ಇರುವಷ್ಟು ಕಾಲ ಶಾಶ್ವತವಾಗಿರಿಸುತ್ತೇನೆ. ಎಂಚನ? ನಿನ್ನಿಂದ ನಿರ್ಮಿತವಾದಂತಹ ಈ ಕ್ಷೇತ್ರ ಬಪ್ಪನಾಡು, ಭಕ್ತರು ಬರುವ ನಾಡು ಎನ್ನುವಂತಹ ಹೆಸರಿಂದ ಪ್ರಸಿದ್ಧಿಯನ್ನು ಪಡೆಯುತ್ತದೆ. ಇಲ್ಲಿ ದುರ್ಗಾ ಪರಮೇಶ್ವರಿಯಂತ ನಾನೇ ನೆಲೆ ನಿಂತು ಭಕ್ತ ಜನರನ್ನು ಸಲಹುತ್ತೇನೆ. ಸದ್ಧರ್ಮಗಳು ಇರುವಷ್ಟು ಕಾಲ ನನ್ನ ಸನ್ನಿಧಾನವಿರುತ್ತದೆ. ನಂಬಿಕೋ, ನಂಬಿಕೋ, ನಂಬಿಕೋ. ನೀ ಬಾರ, ಅದು ಹೋಯ್, ನೀ ಬಾ, ನೀ ಬಾ. ಅದು ಸೈತಾನ ಅಲ್ಲ മോനെ, അത് ഞമ്മളെ സ്വാമിയല്ലേ. ഞമ്മളെ പുതിയ മഞ്ഞിനെ നോക്കാൻ വന്നത്. നീട ബാ. ഇതാരി നിറഞ്ഞ മോനെ? ആര് ബപ്പച്ച? ദേവി. ബേബിയാ? ഏ ബേബി. ഞങ്ങൾ അക്കമ്മക്കന്റെ മൂൽ ബേബി. ನಮ್ಮಲ್ ಪೊಂಜಿ ಬಾರ್ ಎಡ್ಪೆರೊಂಜಿ ಅಕ್ಕ ಮಕ್ಕ ಅಂದ ಒಂಜಿ ಪೊಂಜು ಪೊಂಜು ಬರ್ಪುಂಡು. ಐತ ಮಗಲು ಬೇಬಿ ಬಂಡದ ಲಂಗ ಪಾಡ್ದು ಇಲ್ಲಿ ಒಂಜಿ ಪೊಣ್ಣು ಬರ್ಪುಂಡು, ಬೇಬಿ ಅಂದ ಕೇನ್ನಿ. ಬೇಬಿ ಎಲ್ಲ ಮೊನೆ. പിന്നെ? ದೇವಿ. ದೇವಿಯಾ? ಆ, ದುರ್ಗಾ ಪರಮೇಶ್ವರಿ ದೇವಿ. ದುರ್ಗಾ ಪರಮೇಶ್ವರಿ. ದರ್ಗಲ್ಲ, ಮದ್ರಾಸ. ದುರ್ಗಾ ಪರಮೇಶ್ವರಿ ದೇವಿ. ಈ ಹಿಂದುಲೆಡು ಆಣು ದೇವರು ಪೊಣ್ಣು ದೇವರು ಇಂಚ ಪೂರ ಉಲ್ಲೇರು. ಒಕ್ಕು. ಒಂದು ಮಾತಾ ದೇವರ್ನ ಅಪ್ಪೆ. ಒಕ್ಕು. ದುರ್ಗಾ ಪರಮೇಶ್ವರಿ ದೇವಿ. ಒಕ್ಕು. ಆ ಅಪ್ಪೆ ಬತ್ತದ ಪಣ್ಣೆಂಚನ ಅಂತ ಕೇಳ್ತೇನೆ. എന്ത് പച്ച? എന്ത് കേറി എനക്ക് കുറച്ച് കുറച്ച് കുറച്ചല്ലേ കേട്ട്. അവിടെ നിന്നിട്ട് മകനെ കെപ്പ ബെതിർ വേണ്ട ബെതിർ അതല്ലേ? ಉಂಬಿಯ ಕೆಪ್ಪೆ ಅಂದ್ರೆ ಎಂಕಲು ಗ್ರಹಿತನೆ ಉಡಿಯ ಬಾಕಿ ತನಕ್ಲೇನು ಕೆಪ್ಪೆ ಮಲ್ತೇಂಬಿ. അങ്ങനല്ല മകനെ, മകനെ പപ്പ, ബെദറಬೇಡ, ബെദറಬೇಡ. അതെന്നെ ബെതിർ വേണ്ട. ಬೆದರಲ್ಲ ಮೊಳಗಸ್ನ, പേടിക്കണ്ട, ಹೆದರಬೇಡ. ಹೌದು. ಓಡಿ ಓಡ್ಚಿ. ಅಪ್ಪೆಗೆ ಉಂತಿಯರೊಂಜಿ ಜಾಗ ಒಡುಗೆ. അതിലേക്കാ നീ ചിന്തിക്കുന്നേ? ದಾದಾಕನೆ. ഞങ്ങള് പള്ളിയിൽ പോയിട്ട് നിക്കട്ടല്ലേ? ಪಳ್ಳಿಲಿ? ഒക്കു. ಪಳ್ಳಿಗೆ ಶುಕ್ರವಾರ ಮಾತ್ರ ಪ್ರಾರ್ಥನೆಗೆ ಬಂದಾಗ. ಅಪ್ಪೆ ದಾದ ಮಲ್ಪುನು? അവ വെള്ളിയാഴ്ച ഉച്ചക്കൊരുക്ക പുറത്ത് പോട്ടെ. എല്ലാം പോയ പിന്നെ ഉള്ളിലേക്ക് വരട്ടെ. ബാടിക്ക് എന്ത് കൊടുക്കുന്നത് വേണ്ട. അത് ഞാൻ പിന്നെ പള്ളിയിൽ പോയിട്ട് പറയാം. പിന്നെ അത്. ഉമ്പി. ಇಂಬೆ ಮಲ್ಲ ಅಧಿಕ ಪ್ರಸಂಗಿ ಬಾಡಿಗೆ ಕೊರ್ಪುನ ಬೋಡ್ಚಿ ಯಾನು ಪಳ್ಳಿಡ್ಬೋದು ಪನ್ಪೆ. ಮಾತೆರ್ಲ ಪ್ರಾರ್ಥನೆಗೆ ಬಂದಾಗ ಅವ್ರ ಅಪ್ಪೆ ಫಿದೈ ಉಂತುನೆಗೆ. ಶುಕ್ರವಾರ ಮಾತೆರ್ಲ ಪೋಯಿ ಬುಕ್ಕ ಅಪ್ಪೆ ಉಲಾಯಿಗೆ ಬರ್ಪುನೆ. ಎಂಚ ಅಂಬೆ? അങ്ങനെയല്ല മാനെ, ഉമ്മക്ക് നിക്കാൻ ഒരു സ്ഥല വേണമെന്ന് പറഞ്ഞെങ്കിൽ ഉമ്മക്ക് ഒരു അമ്പല കെട്ടണോ. അമ്പലം കെട്ടണോ? ಒಂಜಿ ದೇವಸ್ಥಾನ ಕಟ್ಟೋಡು. ഒക്ക. അയിന് ಯಾನ್ ಕಟ್ಟೋಡು ಅಂದ್ ಅಪ್ಪೆ ಪಂಡಿ. ഇപ്പൊ അമ്പലം നിങ്ങൾ കെട്ടണം. ಒಂಜಿ ದೇವಸ್ಥಾನ ಕಟ್ಟೋಡು ಅಂದ್ರೆ ಮಸ್ತ್ ಖರ್ಚುಂಡು ಮಗ. കുറെ ചെലവ്. ಆ ಖರ್ಚಿನ ಯಾನ್ ಮಲ್ಪೊಡು ಅಂದ್ ಅಪ್ಪೆರ ಪಂಡಿ. നിങ്ങൾ ചെലവാക്കണ്ട പപ്പച്ച. ಬುಕ್ಕ ದಾದ ಮಲ್ಪುನು? അതിപ്പോ അമ്മ ನೀನಡ ಉಂಡ ಪೈಸೆ? ഇല്ല. ಬುಕ್ಕ? അമ്മക്കല്ലേ അമ്പലം. ಅಂದ ಅಪ್ಪೆಗೆ. ഞങ്ങൾ ഒരു കെണിയാക്കമ്മ. ಕೆಣಿ? ഒക്കു. ಎಂಚ ಕೆಣಿ? ഇപ്പ നിങ്ങൾ ചെലവാക്കണ്ട. ಯಾನ್ ಖರ್ಚು ಮಲ್ಪುನ ಬೋಡ್ಚಿ. അമ്മന്റെ തലയിൽ ഒരു പൊന്നിന്റെ കിരീട്ടുണ്ടല്ലേ? ಅಪ್ಪೆನ ತರೆಟ್ಟು ಬಂಗಾರದ ಕಿರೀಟ ಉಂಡು. അതിന്റെ കൊണ്ടിട്ട് ഗുജിരിക്ക് വിൽക്കാം. പിന്നെ അമ്പലം കെട്ടാം. ನಿಂಗೆ ಹಾಕಂದ್ರೆ ಕೈದ ಇಡವಲ್ಲ, ಇಡವಲ್ಲ, ಇಡವಲ್ಲ. ಅಂದೆ ಪೋಡ್ತದು ಓ ಆಡೆಗೆ ಬಲಿತದೆ. ಅಪ್ಪೆ ಬಂದಾಗ ಕಣ್ಣಿಂಚೆ ಮುಚ್ಚೊಂದಿತ್ತೆ. ಆಂಡಲ ಎಂಬಿಯನ ಕಣ್ಣು ಮಾತ್ರ ಉಂಡತ್ತ ಅಪ್ಪೆನ ಬಂಗಾರದ ಕಿರೀಟದ ಮಿತ್ತೆ ಊರ್ತುದು. ಇಂಬಿಯನ ಹಿರಿಯಕ್ಲು ಏರೋ ಕಾಣಿಕೆ ಡಬ್ಬಿಗೆ ಕೈ ಪಾಡದಿಪ್ಪಡು ಅತ್ತಂದಂಡ ಈ ನಮನೆ ಆರ ಇಚ್ಚಿ ಇಂಬಿಯಗೆ ಪೋದು ಪೋದು ಬೇಡ. ನಿಂಡೆ ಉಮ್ಮಂಡೆ ಅಲ್ಕತ್ತಿಲ್ಲ. ಒಕ್ಕು. ನಿನ್ನ ಅಪ್ಪನ ಕೆಬಿತ್ತ ಬಂಗಾರದ ಅಜ್ಜ. ಒಕ್ಕು. ಐನು ಮಾರುದು ದೇವಸ್ಥಾನ അത് ಕಟ್ಟಿದ. വേണ്ട. ದಾಯೆ? അത് എന്റെ അമ്മണ്ടതല്ലേ? ಅವು ಆಯನ ಅಪ್ಪೇನ ಆಯನ ಬನ್ನಗಾಗಿ ಬೆಚ್ಚಾಪುಂಡು ಅಪಗಣ ಒಂದು ಏರು. ആരെ? ಅವು ನಿನ್ನ ಒರಿಯನ ಅಪ್ಪೆತ್ತ. ಒಕ್ಕು. ಒಂದು ಪ್ರಪಂಚದ ಪ್ರತಿ ಒರಿಯನ ಅಪ್ಪೆ. ಒಕ್ಕ. ಆತ ಸಾಸಾರಡು ಪಾತೆರ್ರ ಬಲ್ಲಿದಾನೆ. ಆಯ್. ಪಾತೆರ್ರ ಒತ್ತ ಆಲೋಚನೆ ಮಲ್ಪಡು. ആയി. ಅವನಪ್ಪ ಅತ್ತದ ಒಂಜಿ ಬಂಗಾರದ ಅಂಗಡಿಗೆ ಮಾರಾಟರಿಗೆ ಬಂಡಲ ಇಂಕ ಬೇಜಾರಿಗ್ಯ ಗುಜಿರಿಗೆ ಮಾರಾಟರಿಗೆ ಬಂಡ ಕಾರಣ ಉಂಡು. ಇಂಬಿಯಗ್ ಗುಜಿರಿ ಅತ್ತಂದೆ ಬೇತೆ ಅಂಗಡಿ ತೂದೆ ಅಭ್ಯಾಸ ಇಜ್ಜಿ. ಉಂದುವೆ ಒಂಜಿ ಗುಜಿರಿ ಬುಕ್ಕ ಅಗುವೆ ಮಗು ಅತ್ತಂದೆ ಬೇತೆ ಹೂವಣ್ಣ ಪನಿಯರ ಸಾಧ್ಯ ಉಂಡ ಯಮೋನೆ. ಎನ್ನಿಯೊರ್ಕ ಅಂಗಂತ ವಾಕ್ ನಿಂಡೆ ನಾವಿಲಿ ಬಂದಂಗೆ ನನವರ ಅಂಚಿತ್ರ ಶಬ್ದ ನಿನ್ನ ನಾಲೈಡ್ ಬತ್ತಂಡ ಎನ್ನ ಸ್ವಭಾವ ಬದಲಾವಣೆ ಅವು ಆತ ಲಘುವದು ಪಾತೆರ ಬಲ್ಲಿದಾನೆ. അപ്പൊ ഒരു ചെറിയ അമ്പലം കെട്ടാം. ನಿನ್ನ ಖರ್ಚಿಡ ಅತ್ತಿಯ ಎನ್ನ ಖರ್ಚಿಡು ಎಂಕ್ ದೇವರ ಬೋಡಾಯನಾತು ಕೊಡ್ತೇನೆ ಒಂದು ಭವ್ಯ ದಿವ್ಯ ಪೊರ್ಲುದ ಕೆಟ್ಟ. ದೇವಸ್ಥಾನ ಯಾನ ಕಟ್ಟುವೆ. ಕೆಟ್ಟ. ದೇವಸ್ಥಾನ ಕಟ್ಟಂಡೆ ಯಾವುಜಿ. പിന്നെ? ಪೂಜೆ ಮಲ್ಪೆರೆ ಜನ ಬೋಡು ಐಕದಾದ ಮಲ್ಪುನೆ. ഞങ്ങളെ മുക്രിയൊക്കെ പൂജ കെട്ടില്ലേ? ಅಪ್ಪ ಪಳ್ಳಿಲಿ ಬಾಂಗ್ കൊടുക്കുന്ന ഗിരീശ്വരൈകൾ പോട്ടെ. അതെന്തിന്? അയാൾക്ക് നല്ല കൂട്ടുണ്ട്. ഊണ് നല്ലാന്ന് പറഞ്ഞത് കക്കവതൊക്കെ കേക്ക്. ഇങ്ങനത്തെ ഒന്നും വേണ്ട, അയാൾ പോട്ടെ. ಎಂಚೆಂಬಿನ ಸೌಹಾರ್ದತೆ. ದೇವಸ್ಥಾನಡ್ ಪೂಜೆ ಮಲ್ಪೆರೆ ನಮ್ಮ ಪಳ್ಳಿ ಬೇರಿಲ್ಲ, ಪಳ್ಳಿಡ್ ಬಾಂಗೂರ್ರೆ ನಮ್ಮ ಗಿರೀಶ್ ರೈಕಿಲ್ಲ. ಅಂಚಿತನ ಒಂಜಿ ದಿನ ನಮ್ಮ ಸಮಾಜಡ್ ಬರ್ರೆ ಉಂಡ ಯಮನೆ? ಅದೆಲ್ಲ ಮನೆ. ಅല്ലേ? ಉಮ್ಮ ഒരു ಬೈ പറഞ്ഞിട്ട് കൊടുത്തിന്. ആര്? ಪೂಜೆ ಮಲ್ಪೆರೆ ಅತ್ತೂರ ಉಡುಪರು. ഒക്കു. ಉಡುಪರು പറഞ്ഞ ಬೈಲುಡುಪಾರು. ಬೈಲುಡುಂಪಾರತ್ತು ಗುಡ್ಡೆಡುಂಪಾರು ಬೈಲುಡುಪರು ಅಂದ ಅರೆನ ಪನ್ಪುನು. ಬೈಲುಡುಪಾರು. ಶಿವಳ್ಳಿ ಬ್ರಾಹ್ಮಣ. ಒಕ್ಕು. ಎಡ್ಡ ನಿಷ್ಠೆದಾರ. ಒಕ್ಕು. ಆರು ಪೂಜೆ ಮಲ್ಪೆರೆ. ಒಕ್ಕು. ಆಡಳಿತ ತೂಯರೆ ಏರು ಗೊತ್ತುಂಡ? ಆರು ಗೊತ್ತುಂಟ. ನಮ್ಮ ಅರಸುಲು ಮೂಲ್ಕಿದ ದುಗ್ಗಣ ಸೇವಂತೇರಿ. ಒಕ್ಕು. ಒಂದು ದಾಯಗಂದು ನಿಕ್ಕ ಅರ್ಥ ಅಂಡ? ಎಂದಪ್ಪ? ಈ ಮಣ್ಣಿಡು ಸರ್ವಧರ್ಮ ಸಮನ್ವಯ ಆವಡು, ಮಾತಾ ಧರ್ಮದಕ್ಕೆಲ್ಲ ಒಂಜಾದ್ ಪೊರ್ಲುಡ ಜೀವನ ಮಲ್ಪೊಡು ಪನ್ಪುನ ಕಾರಣಗೆ ಒಕ್ಕು. ದೇವಸ್ಥಾನ ಕಟ್ಟುನಿ ಒರಿ ಇಸ್ಲಾಂ ಧರ್ಮದೇ. ಒಕ್ಕು. ಪೂಜೆ ಮಲ್ಪನ ಒಂಜಿ ಭಟ್ರ ಬಂಡ ಹಿಂದೂ. ಒಕ್ಕು. ಆಡಳಿತ ಉಪ್ಪನ ಅರಸುಲು ಬಂಡ ಜೈನರು. ಒಕ್ಕು. ಹಿಂದೂ ಮುಸ್ಲಿಂ ಜೈನ ಈ ಮೂಜಿ ಧರ್ಮದಕ್ಕೆಲ್ಲ ಈ ಮಣ್ಣುಡು ಒಂಜಾವಡು ಪನ್ಪುನಂಚಿನ ಉದ್ದೇಶಡ್ ಅಪ್ಪೆಂಚಿತ್ರ ತೀರ್ಮಾನ ಮಲ್ತೀನಿ. ಬೊಕ ಆತ ಮಾತ್ರ ಎಂದ? ದೇವಸ್ಥಾನಕ್ಕೆ ಯಾನು ಜಾಗೆನ ಉಂಬಳಿ ಹೊರಡುದು ಅಂತೆ. എന്തിനാ? ಕಾರಣ ಉಂಟು. എന്ത്? ಇತ್ತ ಯಾನು ಎನ್ನ ದೇವಸ್ಥಾನಡ್ ಎನ್ನ ಜಾಗೆಡ್ ದೇವಸ್ಥಾನ ಕಟ್ಟುದು ಕುಲ್ಲುವೆ. ಎಲ್ಲ ನಾನಿ ಎನ್ನ ಜೋಕುಲು ಆ ಜೋಕುಲ ಜೋಕುಲು ವಾವಾ ನಮೂನೆ ಇಪ್ಪೇರಿಂದ ಪಣಿಯರಾಪುಜಿ. ಅಲ್ಲೇ. ನಿಕ್ಕಲ ದೇವಸ್ಥಾನ ಉಂಡ ಜಾಗೆ ಎಂಕಲ್ಲ ಬಣ್ಣದ ಗಲಾಟೆ ಉಂತೇರುಂದಾಂಡ ಒಕ್ಕು. ಈ ಸಮಾಜದ ಸ್ವಾಸ್ಥ್ಯ ಹಾಳಾಯರ ಸಾಧ್ಯ. ಒಕ್ಕು. ಐಕ್ಯಾನ ಅವಕಾಶ ಕೊರ್ರೆ. ಒಕ್ಕು. ಎಂಚಿನನೇ ವಾಡು. ಒಕ್ಕು. ಎನ್ನ ಜೀವನ ಸಾರ್ಥಕ ಅಂಡಿ. ಎಂದಪ್ಪ? ದಯ ಗೊತ್ತುಂಡ? ಎಂದೆ? ಎನ್ನ ಪುದರ್ ಈ ಪ್ರಪಂಚದ ಶಾಶ್ವತವಾದ ಉರಿ. എങ്ങനെ? ಬಪ್ಪ ಕಟ್ಟಿಸಿದ ಕಾರಣ ಬಪ್ಪನಾಡು. ಭಕ್ತರೆಲ್ಲರೂ ಬಪ್ಪನಾಡಾದ ಕಾರಣ ಬಪ್ಪನಾಡು. ಅಂಚನೆ ತುಳುತ್ತಕ್ಲೆಗ ಮಾಂತೆರ್ಲ ಅಕ್ಕಲಕ್ಕಲ ಹೃದಯಡ್ ಬಪ್ಪನ ನಾಡ್ಲೆ ಬಪ್ಪಲೆಕ್ಕಾಯರ ಪ್ರಯತ್ನ ಮಲ್ಪುಲೆ, ಜೀವನಡ್ ಎಡ್ಡೆ ಕೆಲಸ ಮಲ್ಪುಲೆ, ನಾಲು ಜನಕ್ಕೆ ಉಪಕಾರ ಮಲ್ಪುಲೆ, ಅವು ಖಂಡಿತವಾದಲ ದೇವರಿಗೆ ಸಂದುಂಡು ಪನ್ಪುನಂಚಿನ ಸತ್ಯ ತತ್ವ ಈ ಬಪ್ಪಡದವರ ಇಡೀ ಪ್ರಪಂಚಕ್ಕೆ ತೆರಿಂಡು. ಬಪ್ಪನ ಜೀವನ ಸಾರ್ಥಕ ಅಂಡು. ಬಪ್ಪನ ಜೀವನ ಸಾರ್ಥಕ ಅಂಡಿ ಬಿಟ್ಟು ನಿಕ್ಕದೆ ಆಗಿ ಮಂಡೆ ವೆಚ್ಚ ನಿನ್ನ ಬಾಯಿ ತುದ್ದಾಪುಡುದಾನೆ. നല്ല ബപ്പച്ച. അമ്പലായ പിന്നെ നിങ്ങൾക്ക് പേര് വരുന്നല്ലേ ബപ്പ നാട്. ಅಂದು. എനക്ക് എന്തില്ലേ? ಬೇಗ ಮಂಡೆ ವೆಚ್ಚ ಎನ್ನ ಪುದರ್ ಉರಿಪುಂಡತ್ತ ಆಯನ ಪುದರು ನಿನ್ನ ಪುದರ್ಲ ಉರಿಪುಂಡಿಯ. ഞങ്ങളൊരു കെനിയാക്കാം. ಎಂಚ? അമ്പലായ പിന്നെ അമ്പലത്തിന് അടുത്ത് ഒരു വലിയ കല്ലിട്ടിട്ട് ഉസ്മാൻ കല്ല് എന്ന് പേര് വെക്കാം. ಈ ಗುಳಿಗನ ಕಲ್ಲು ಕ್ಷೇತ್ರಪಾಲನ ಕಲ್ಲಿತ್ತು ಲೆಕ್ಕ ಉಸ್ಮಾನ್ ಕಲ್ಲು. ದಾಯ್ಯ ಓಡ್ಚಿ. ಬೇಂದೆ. ಎಲ್ಲ ದಾನಿ ಪನುವೆರೆ ಎಂಚ ಗೊತ್ತುಂಡ? ಎಂದೆ? ಬಪ್ಪನೊಂದಿಗೆ ಚರಿತ್ರೆ ದಕ್ಲೆ. ಅದೇ. ಬಪ್ಪನೊಂದಿಗೆ ಉಸ್ಮಾನ್ ಎನ್ನುವಂತ ಸೇವಕನಿದ್ದ. ಮಾಂತೆಲ್ಲ ನಿನ್ನ ಪುದರು ಎನ್ನ ಪುದರು ದೊಟ್ಟು ಪನ್ಪೇರು. ಈ ಮಂಡೆ ವೆಚ್ಚ ഇല്ല ಮಲ್ಪೊಡು. ಬಪ್ಪಚ್ಚ. ദാ- കൊറേ വർഷം പോയ പിന്നെ വലിയ വലിയ ആൾക്കാരെല്ലാം കൂടിയിട്ട് ബപ്പനൊട്ട് ഉസ്മാൻ ഉണ്ടായതല്ല, അബ്ബാസ് ഇല്യാസ് ഉണ്ടായതെന്ന് വലിയ വലിയ ആൾക്കാരെ പേരെല്ലാം എഴുതിട്ട് വെക്കും. പിന്നെ എനക്ക് എന്തില്ല. ಮೇನ ಸಂಶಯ ಸರಿಯಾಯನವೇ. ಚರಿತ್ರೆನ ತಿರ್ಗಾದ ಜನಕ್ಲೆಗೆ ಪನ್ಪೇರು. ಒಪ್ಪು. ಬಪ್ಪನೊಟ್ಟಿಗಿದ್ದದ್ದು ಉಸ್ಮಾನ್ ಅಲ್ಲ, ಬೇರೆ ಒಂದು ಹೆಸರು ಆ ಜಾಗಕ್ಕೆ ಬರ್ತದೆ ಎನ್ನುವ ಬೇಸರ. ಅಂಚಿತನ ಮಂಡೆ ವೆಚ್ಚ ನಿಕ್ಕು. ಅಂದ್ರೆ ಅಂಚಿತನ ಕ್ಲಿಕ್ತೇರು. ಒಪ್ಪು. ಸಾಧಾರಣ ಒಂಜಿ 300 ವರ್ಷದ ದುಂಬು ನಮ್ಮ ಧರ್ಮಡು ಒರಿಯಿತ್ತೆ ಏತೋ ಹಿಂದುಲೇನು ಮತ ಪರಿವರ್ತನೆ ಮಲ್ತನೆ, ಏತೋ ದೇವಸ್ಥಾನನು ಪೊಡಿ ಮಲ್ತನೆ. ಆಯನ ಇತ್ತೆ ಪುಗರೊಂದುಲ್ಲೇನು. ಆಯಗ್ ಜಯಂತಿ ಆಚರಣೆ ಮಲ್ತೊಂದುಲ್ಲೇನು. ಅല്ലേ, ಅದು ಆಲಿ ಬಪ್ಪಚ್ಚ. ಏರಿಂದ ಬಂಡದ ನಮ್ಮ ನಾಲೈನ ದಾಯ ನಮ್ಮ ಹಾಳು ಮಲ್ಪ ಮಂಡೆ ವೆಚ್ಚ ಮಲ್ಪ. ಓನಿ ಜಯಂತಿ ಹಾಕಿದ್ರೆ ಎನಕ್ಕೆ ಉಸ್ಮಾನ್ ಜಯಂತಿ ಹಾಕಲೆ. ಅಂಚಿತ್ರ ಹರಾಮ್ಗೆ ಜಯಂತಿ ಆಚರಣೆ ಮಲ್ಪುನೆ. ನಿನ್ನ ಲೆಕ್ಕಂದ್ರೆ ಎಡ್ಡೆಂದನಾಯಗೆ ಜಯಂತಿ ಆಚರಣೆ ಮಲ್ಪಲಿ. ಪುದರದ ಆಯ್ಯ. ಬೇಂದೆ. ಇವನ್ ಎಲ್ಲಿ ಆಲೋಚನೆ ಮಲ್ಪ. ಎಂದ ಬಪ್ಪಚ್ಚ? ಆ ಅಪ್ಪೆನ ಸಾರ ಸಾರ ವರ್ಷ ನುಪ್ಪು ನೀರಿಜ್ಜಾಂದೆ ತಪಸ್ಸು ಮಲ್ತುಂಡಲ ತೂಯರ ಸಾಧ್ಯ ಇಜ್ಜಿ. ಅಂಚಿತನಲ್ಪ ಬೇತೆ ಒಂಜಿ ಧರ್ಮದ ಯಾನ ಯಾನ ಅಪ್ಪೆನ ತೂಜ್ಯ. ಅಪ್ಪ ಎನ್ನ ಕಣ್ಣು ಎದುರು ಪ್ರತ್ಯಕ್ಷ ಆಯರತ್ತ. ಇದಕ್ಕೆ ಕಾರಣ ದಾನೆ ಅಂತ ಗೊತ್ತಂಡ ಎಂದ ಬಪ್ಪಚ್ಚ? ಜೀವನಡ್ ಎಡ್ಡೆ ಕೆಲಸ ಮಲ್ತುಂಡ ಆ ದೇವರು ಏಪಲ ಸಾಕ್ಷಾತ್ಕಾರ ಆಪೇರು. ಯಾನ ಎಡ್ಡೆ ಕೆಲಸ ಮಲ್ತ ಯಾನ ತೂಯೆ. ಅಪ್ಪಗಂಡ ಈಲ ಅಪ್ಪೆನ ತೂಯತ್ತ. ಐಕ್ ಕಾರಣ ದಾನೆ ಅಂತ ಗೊತ್ತುಂಡ? ಎಂದ ಬಪ್ಪಚ್ಚ? ಈ ಎಂಚಿನ ಅಸಂಬದ್ಧ ಪಾತೆರಡು. ನಿನ್ನ ಶರೀರದ ಬಣ್ಣ ಎಂಚ ಇಪ್ಪಡು, ಆಂಡ ನಿನ್ನ ಈ ತಿಗಲಡು ಒಂಜಿ ಬೊಳ್ತು ಹೃದಯ, ಎಡ್ಡೆಂದ್ರೆ ಒಂಜಿ ಮನಸ್ಸುಂಡು. ಐಡ್ದ ಅವರ ಅಪ್ಪೆನ ತುಯರ ದಿಕ್ಕ ಅವಕಾಶ ತಿಕ್ಕಂಡು. ಐಡ್ದ ಮಲ್ಲ ಭಾಗ್ಯದ ಆಲೈಚಿಯ. ಅಲ್ಲೇ. ಸಂಪತ್ತು ಬೋಡ್ಚಿ, ಪುದರ್ ಬೋಡ್ಚಿ. ಅಪ್ಪೆನು ತೂಯ್ಬುಕ್ಕ ನಂಕ್ ನನ ಶಾಶ್ವತವಾಯಿನ ಸುಖ, ಆ ಮೋಕ್ಷ ತಿಕ್ಕೊಂಡು ಮಲ್ಪುನೈಟ್ ವಾ ರೀತಿದ ಸಂಶಯ ಲೈಚಿ. ಆಯ್ ಬಪ್ಪ. ನಮೈತೆ ಸುರುಕು ಮಲ್ಪೊಡೆಂಚಿನ ಎಂದಾಕನೆ? ಭಟ್ರನಾಡಿಗೆ ಬೋದು ಆರಿಗೆ ಅಪ್ಪ ಪುರುಷೊತ್ತುಂಡುಗೇನು. ಯಾನ್ ಅರಸು ನಡೆಬೋದು. ಆಯ್ ಆಯ್.